ಎಂಚಾಪುಂಡು ಇತ್ತೆ ಮಗಲ್ ಇತ್ತೆ ಮೂಜಿ ತಿಂಗೊಲಾಂಡು ಮದ್ವೆ ಅದು ಮಗಲ್ ಇಚ್ಚಂದಿರಿಗೆ ಎಂಚಾಪುಂಡು ಬೇಜಾರಾಪುಂಡೆ ಖುಷಿ అంత గోస్ట్ ఉండు కులే పోయా పోయి హాయ్ మాతరిగ్లా ಗುಡ್ ಮಾರ್ನಿಂಗ್ ತೂಪು ನಂಚಿನ ಮಾತ ಎನ್ನ ಬಿನ್ನೆರಿಗ್ಲ ಎನ್ನ ನಮಸ್ಕಾರ ಎಂಚುಲ್ಲಾರ ಮಾತಿರ್ಲ ನಮ್ಮ ಆರಾಮುಲ್ಲ ಇನಿ ನಾನು ವಿಡಿಯೋ ಮಲ್ತಿನ ರೀಸನ್ ದಾದ ಪನ್ನಗ ಇನಿ ಎನ್ನ ಕಸಿನ್ನ ಆಟಿಕುಲ್ಲೇರೆ ಅಂಚಾಕ್ಲೇನು ಲೆತೊಂಕೊನೇರೆ ನಮ್ಮ ದೂರ ಪೋಪುನು ಪ್ಲೇಸ್ ಎಂಚಿನ ಕುಡ್ಲ ನಂತೂರು ಸೈಡ್ ಇಂಚಿ ಸೈಡ್ ಒಂಚು ಪ್ಲೇಸ್ ಉಂಡು ಪದವಿನ ಅಂಗಡಿ ಐ ಗೆಸ್ ಸೊ ನಮ್ಮ ಅಡಿಗೆ ಪೋನುಲ್ಲ ಐ ಆಮ್ ಸೊ ಎಕ್ಸೈಟೆಡ್ ಇಂಕ ನನರ ಪೋರೆ ಮಸ್ತುಂತುವ ಖುಷಿ ಆವೊಂದುಂಡು ಬೊಕ ಇಂಕ ಅರ್ಧ ಶೀತ ಏಕಡಿಂಚಿ ಸ್ಟಾರ್ಟ್ ಕೋಡೆ ಸ್ಟಾರ್ಟ್ ಆತನ ಇಂಕ ಆಯ್ನೊಕ್ಕ ಇತ್ತೆ ನನ್ನ ತೂಕದಾದ ಅಂತ ಫುಲ್ ವಾಯ್ಸ್ ಚೇಂಜ್ ಆತನ ಎನ್ನ ವಾಯ್ಸ್ ಲಕ ಇಜ್ಜಿ ಇತ್ತೆ ನಮ್ಮ ಫಸ್ಟಿಗೆ ಪಡೀಲ್ ಪೋದು ಅಕ್ಲೇನು ಪಿಕ್ ಮಂದದು ಬೊಕ್ಕ ನಮ್ಮ ಪದವಿನ ಅಂಗಡಿಗೆ ಪೋದು ಕಸಿನ್ನ ಲೆತ್ತೊಂದು ಬರ್ಪುನ ಪೊಡ್ತು ಸ್ಟೇ ಟ್ಯೂನ್ ಟು ಒಂದು ಪ್ಲೇ ಇತ್ತೆ ನಮ್ಮ ಆಲ್ ದಿ ವೇ ಫೈನಲಿ ನಮ್ಮ ಮುಲ್ಪ ಬರೋದು ಪೋಂದುಲ್ಲ ಪಡೀಲ್ ದಂಚಿ ಪೋಂದುಲ್ಲ ಅಕ್ಲೇನು ನನ್ನ ಪಿಕ್ ಮಂತ್ ಬೊಕ್ಕ ನಮ್ಮ ಆಟಿಕೊಂಡಾರೆ ಪೋಪುನು ಇತ್ತೆ ನಾನೊಂಜಿ ಕಸಿನ್ ಅಕಲ್ ಒಂಚೂರು ಪೊರ್ತುಡು ಒಂದು 15 ನಿಮಿಷ ಬರ್ಪೇರು ನ್ಯೂಶು ಕಾಬುಲಿ ಫೈನಲಿ ನಮ್ಮ ಇಲ್ಲಾಗ ಬತ್ತ ಇಲ್ಲಡ್ ಬನ್ನಗ ತುಲೆ ಮಂಗತೆಲ್ಲ ನಾಯಿನ ಕಟ್ಪಾಡು ಇದು ಪುಚ್ಚಿನ ಕಟ್ಪಾಡ್ದಿನ ನಿಕ್ಕಳು ಉಲ್ಪಾಣ ತೂತಾರೆ ಸಾರಿ ಮಗ ಸಾರಿ ಇಟ್ಟು ತಿರ್ಗಾದು ಬರ್ತೀನಿ ಅಂಚಿರ್ದು ಬಲೆ ಏತ ಪೊರ್ಲುಂಡು ಗೊಬ್ಬುಣು ತುಲೆ ಕ್ಯೂಟ್ ಮಾಡ್ತಿದ್ದೆ ತೋಲಿ ಪೋಂದುಲ್ಲ ನಮ್ಮ ಅಣ್ಣನ ಕುಲ್ ನಮಕ್ ಅಲ್ಪ ಪಡೀಲ್ಡೆ ತಿಕ್ವೆ ಪಂಡೇರು ಸೊ ನಮಿತ್ತ ನನ್ನ ಪಿದರ್ನು ಇತ್ತೆ ನಮಗೆ ತೋಲಿ ನೆಕ್ಸ್ಟ್ ದ ಕಾರ್ ತೋದುಂಡತೆ ಅವ್ರು ನಮ್ಮ ಪಿರಾವುಡು ಬರೋಂದುಲ್ಲೇರು ಎಂಕಲೆ ಬೈದಿಂತು ಮೊಕ್ಕಳು ಬೇತ ಕೊಟ್ಟಿರು ದೇವಸ್ಥಾನಕ್ಕೆ ಬರ್ತಿಲ್ಲ ಸುತ್ತು ಬೊಕ್ಕ ಎಂಕಲ್ ಅಲ್ಪ ನುತು ಎರ ಆಂಟಿ ಅಕಲ್ ಪಂತಿನಿ ರಡ್ಡು ಜೋಕ್ಲು ದಾಖಲೆಲ್ಲ ತಗೊಂಡ್ಬಲ್ಲೆ ಅಕ್ಲ ಇಲ್ಲಡ ಇಲ್ಲು ತುಯರ ಪೋಯರ ಬುಕ್ಕಳು ಪೋಯರ ಇಜ್ಜಿನಿ ಆ ರಡ್ಡು ಜೋಕ್ಲು ತಗೊಂಡ್ಬಲ್ಲೆ ಅಕುಲು ಇಲ್ಲು ತುಯರ ಇದ್ರ ಮಕ್ಕಳೆಲ್ಲ ತಗೊಂಡ ಇಚ್ಚಾಗತ್ತ ಅಕ್ಲ ಇಲ್ಲು ತುಯರ ಅಂಚ ಕವಿತಲ ಪನ್ನಿ ಪಜ್ಜು ಬೋಡು ಪಜ್ಜು ಬರೋಡು ಚಂದ್ರಶೇಖರ್ ಅಕ್ಲ ತಿರ್ಕೋಸ್ತಲ್ ಪುಲ್ಲೇರು ಉಪ್ಪೇರು ಈಗ ಎಂಚಾಪುಂಡು ಇತ್ತೆ ಮಗಲ್ ಇತ್ತೆ ಮೂಜಿ ತಿಂಗೊಲಾಂಡು ಮದ್ವೆ ಅದು ಮಗಲ್ ಇಚ್ಚಂದಿರಿಗೆ ಎಂಚಾಪುಂಡು ಬೇಜಾರಾಪುಂಡೆ ಖುಷಿ ಆಪುಂಡೆ ಇದು ಖುಷಿ ಆಪುಂಪ ನೋಡಂತೆ ಅಪ್ಪಗಲ್ಲೇ ಖುಷಿ ಅಪ್ಪ ಅಲ್ಲಿ ತೂಪಲ್ಲ ತಲೆ ಬರ್ತೀರ ಆಂಟಿ ರಾಜೇಶ್ವರ ಶೋಕ್ ಬಂತದ್ದು ಕಾರಡು ಶೋಕ್ ಬಂತದ್ದು ಎದುರು ಒಂದು ಸೀಟ್ ಹಿಡ್ಕೊಳ್ದೆ ಹಾಕೋದ್ವೆ ಅಂಡ ಮುಕ್ಕಲು ಮುಟ್ಟಾಂತ ಚೇರೆ ಸೀದಾ ಕೊಲೋಂದು ಪೋಂದುಲ್ಲ ಇರ್ನಾಲ್ ಬತ್ತು ಪಪ್ಪನ ಎದುರುಡತ್ ಬನ್ನಿ ಅದು ಆಟಿಗಾಯಿ ಕುಲ್ಲ ಅವನೊಂದು ಗೊತ್ತುಂಡ ಆಂಟಿರೀಗ ಆಟಿ ಕುಲ್ಲ ಅವು ಆಂಟಿ ಕೆಲವು ಉಪ್ಪುಣತೆ ಕಟ್ಟಲು ಉಪ್ಪುಣತೆ ಆಯ್ಕೆ ಗೊತ್ತು ನಾನು ಆಟ ಹಿಡ್ಕಲ್ಲ ಅವರು ಮಾಮಿನ ಕಣ್ಣು ಕೂಡ ಮಾಮಿನ ಕಣ್ಣು ಕೂಡ ಉಂಡು ಅಲ್ಲ ಮಾಮಿಡ ಕೋಪ ಒಂದು ದಿನ ಹೆಚ್ಚು ದಯಬಂಡ ಸರಿ ನಿಕಲ್ ಎಂಚಿಡ್ ತೋಲಿ ಅಕಲ್ ನಮ್ಮ ಪಿರಾವಡ್ ಬರೋಂದುಲ್ಲೇರು
ಜುಟ್ಟು ದಂಡ ಬೊಕ್ಕ ಮೋಕುಲ್ ಜೋಕುಲ್ ಮತ್ತೆ ಪಿರವಲ್ಲೇರು ಫೈನಲಿ ನವ ರೀಚ್ ಆಯಾ ಎತ್ತಿಯಾ ಹಾಯ್ ಅಣ್ಣ ನಮಸ್ಕಾರ ಒಂದು ನಮ್ಮ ಹಾಯ್ ಬಾಬು ಹಾಲಲ್ಲ ನಿಮ್ಕು ಮೇರ್ ಬೈಜಾರ ದಿವ್ಯಾಕ್ಕ ದಿವ್ಯಾಕ್ಕ ಬೈಜಾರಾ ಎಂಕಲ್ಲ ತೋಜರಿ ಅನ್ನ ಅವು ಆರು ಇಂಚು ಸೈಡ್ ಇತ್ತಾರೆ ಅಂಚ ನಮಗ ತೋಜೇರ್ ಹಾ ಮುಲ್ಪನಿ ಪೋಪ್ನದ ಒಂಚೆ ನೀ ಬರ್ಪುನು ಬರ್ಸ ಬರ್ಪುನ ಅಣ್ಣ ನಮಸ್ಕಾರ ಆನ್ಲೈನ್ ಯಾನ್ ಐಟು ಯೂಸ್ ಮಾಡಿ ಬಂದು ಕಂದಿತ್ತೆ ಡ್ರೈ ಪಾಡ್ ಕಂದಿತ್ತೆ ಇಂಚನ ಅಂತ ಅಂದ ಹೋಯ್ತ ವಿಷಯ ಇತ್ತನೆ ತೀ ಕಣ್ಣ ಬೊಕ್ಕ ನೆನಪಾವಂದು ತುಲೆ ಎನ್ನ ಟ್ರೈ ಪತನ್ ಪೋಯರತ್ತೆ ಬೊಕ್ಕಾನ ಕಕ್ಕಿ ತೂಪೇರೆ ಅಂದು ಅಣ್ಣ ಗೊತ್ತಾಗ ಮಾತುಂಡಣ್ಣ ಇಂಚಲ ದೆಪ್ಪೊಲಿ ಅಂದೆ ಇದು ಕ್ಯಾಮರಾ ಫಿಕ್ಸ್ ಮಾಡ್ತೀವಿ ಅಂದಿ ಇದು ಇಂಚ ದಿಯರೆ ಕ್ಯಾಮರಾ ನೆಟ್ ಬೊಕ್ಕ ಇರೆಗ ಎದುರು ಬೋರ್ಡ್ ಅಂದು ಇಂಚ ಇರೆಗ ಅವು ತಿರ್ಟ್ ಮಾಡ್ಬೋಡಣ್ಣ ಇಂಚ ಬೊಕ್ಕಲ್ಲೆಂದು ಉಂಟು ಆಪ್ಷನ್ ಆಗುತ್ತೆ ಮತ್ತೆ ಇಂಚ ಅಂತ ಲಾಕ್ ಅದ್ರೆ ಗೊತ್ತಾಗ್ತದೆ ಒಂದು ಸರ್ತಿ ತೂನಾಗ ಬೊಕ್ಕ ತಿರ್ಗಾರಿ ಇಂಚ ಅಂಚಿ ಇಂಚಿ ಓ ಏ ಪೊಸತ್ತಣ್ಣೆ ನಾವು ಕಟ್ಟಾತೀನಿ ಅವು ಹೆಂಗೆ ಕೊಡತ್ತೆ ನೆಟ್ ನಾನು ಫ್ಲಿಪ್ಕಾರ್ಟ್ ಆರ್ಡರ್ ಪಂತೀನ ಅವು ಹಾಕಿ ಕೊರ್ರಾಗನೆ ನೆತ್ತಲಾಕ ಇತ್ತುಂಡು ಅವು ಕಟ್ಟಾತೀನಿ ಇಂಚಿನ ಗೊತ್ತುಂಡು ಹೆಂಗೆ ದೆಪ್ಪರೆ ಗೊತ್ತಿಜಾಂಡು ದೆಪ್ಪರೆ ಕೊಚ್ಚಿಂದ ಕಟ್ ಮಾಡ್ತೀನಿ ನಾನು ಗೈಸ್ ಸೆಕೆಂಡ್ ಹ್ಯಾಂಡ್ ಪಾರ್ಟ್ನರ್ ಗೈಸ್ ಹೆಂಗೆ ಹರ್ಟ್ ಇತ್ತೆ ಒಂಚಿ ನೆಟ್ ಹಾಕೋಣ ಅಕ್ಲೆ ಗೊತ್ತಿಜ್ಜಿ ನಾನು ಕೇಂಡ ಅಕ್ಲೇಡ ಆಟಿದ ವಿಷಯ ಕೇಂಡೆ ಗೊತ್ತಿಜ್ಜ ಅಂಕಲ್ ನಮಸ್ಕಾರ ಬಣ್ಣ ಒಂಚೂರು ಇತ್ತು ರೋಡ್ ಅಂಚೆ ಬರ್ಸ ಬೇಲೆ ಕಂಪ್ಲೀಟ್ cool. Magana. Jan. Nana jauh ni wanda. Madam, thank you. Thank you. Thank you.
ರಾತ್ರಿ ಆಗುತ್ತಾ ಸ್ವಾರಸ್ಯಕರವಾದ ಅಂದೊಂದೊಂದು ಅರವಣ ಪೇರು ಆಟಿದ ಐರಿಗೆ ಸ್ಟೋರಿ ಗೊತ್ತಿಲ್ಲ ಸ್ಟೋರಿ ಗೊತ್ತಿಲ್ಲ ಅದು ಪಲ್ಲೆಂದು ಪೂರ ಗೊತ್ತುಂಟು ಸ್ಟೋರಿ ಆಟಿದ ಅವು ಆಟಿಕೊಳ್ಳರೆ ಹೋಯ್ತು ಹೊಡೆದಿಲ್ಲ ಆನ್ಬಾರ್ದು ಹಬ್ಬಗ ಆನ ಬರ್ತಾರೆ ಬುದ್ಧಿವಂತವಾದ ಎಕ್ಸ್ಪೆಕ್ಟ್ ಮಾಡ್ಲಿಲ್ಲ ಮಲ್ಲ ಟೇಬಲ್ ಒಂಜಿ ಅಯ್ಯೋ ಆಗಿದ್ದ ಮನಸ್ಸು ಅಯ್ಯೋ ಆಗಿದ್ದ ತಿಂಡಿ ಹೌದು ನೆಕ್ಸ್ಟ್ ಬೇರೆ ಕೊಡ್ತೇವೆ ಮದುವೆ ಬೇರೆ ಕೊಡ್ತೇವೆ ಆಂಧ್ರದಲ್ಲಿ ಆಣು ಮಾವಿನಡೆ ಲತ್ತ ಮಾಡ್ತಾರೆ ಕೊಣ್ಣಲ್ಲಿ ಪಿರ ಲತ್ತ ಮಾಡಿ ಬರ್ತಾರೆ ಲೈಟ್ ಉಂಟಾ ಹಾಂ ತಮ್ಮ ಲೈಟ್ ಉಂಟಾ ಲೈವ್ ಉಂಟಾ ಚೇಂಜ್ ಇಂಚಿನ ಮಾತು ಎಂಚಿನುಂಡು ಈ ಪಣ್ಣ ಈರ್ ಪಂಡೆಲ್ಲ ಎಂಕ ನಾತ್ ಗೊತ್ತಾಪು ಎರಡೇಟ ಕುಲ್ಲು ಇತ್ತೆನ್ನಲ ಗೈಸ್ ಇತ್ತೆ ಮೇರ್ ಮಂತೋದುಲ್ಲೇರು ಈರಲ್ಪ ಕುಲ್ಲೆ ಕುಲ್ದು ಕೇನ್ಲೆ ಕೇನ್ಲೆ ತುಳು ತುಳು ಹಾಯ್ ಗೈಸ್ ಮಾತ್ರ ನಮಸ್ಕಾರ ಇಲ್ಲಿ ಒಂಜಿ ಆಟಿ ತಮ್ಮಣ ಕೊಣ್ಣನ ತುಂಬ ಕೊಣ್ಣಲ್ಲಿ ಬೈದ ಸೊ ಆಟಿ ತಮ್ಮನದ ಮಹತ್ವದಾದ ಬಣ್ಣದ್ದು ಹೀಗೇನಾದ್ರು ಹೇಳಿ ಆನನ ಬೊಪ್ಪ ಪನ್ನೊಂದು ಮಾತೆಲ್ಲ ಕೇಳಿದೆ ಗೊತ್ತಿಲ್ಲ ನಾವು ಇದು ಮಾತ್ರ ಗೊತ್ತಿಲ್ಲ ಆಡು ಒಂದು ಮದುವೆ ಆಗ್ಬೇಕ ದೊಂಬ ಜತ್ತಿದ್ದು ಹುಣ್ಣು ಚಿರುಕೋತಿನ ಕ್ರಮ ಉಂಟು ಹುಣ್ಣು ಚಿರುಕೋತಿರುವ ಆಕೆ ಹೆಂಗೆ ಇಲ್ಲಡಲಿ ತುಂಬ ಇಲ್ಲಡಲಿ ಸೇರಾಗಿ ಸೇರಿದಂಡದು ಇಲ್ಲಿ ಕೊಂದು ಹಾಕೊಂಡು ಐದು ಬಕ್ಕ ಇಲ್ಲಡಲಿ ದೀಪ ಗೊತ್ತಾದಲ್ಲ ಆನೆಯ ರಾತ್ರಿ ಕೆಲವು ಅಪಗಣ್ಯ ಕೂಪಿದೆ ಈಚಿನ ಇಂಗ್ಲೂರಲ್ಲಿ ತೊಂಬತ್ತು ಒಂಜಿ ಕೆಲವೊಂದು ಸಂಪ್ರದಾಯ ಪ್ರಕಾರ ಕೆಲವು ಆನೆ ತೊಂಬತ್ತು ತಿರಗಡ ಇತ್ತದಾನೆ ಬಂದಾಗ ನರೆಮನೆಯಾಗಿ ಮಾಸದ ಒಣಸವಾಡು ಕೋರಿಮಿಯಿಂದ ಒಣಸ ಅಂಡ ವಾಲುಡು ವರ ಖರ್ಚು ಮಾಡ್ತಿಂದ ರಡ್ಡು ಪಾಲಗಳಿಂದ ಉಪಕಾರ ಖರ್ಚು ಪೊಣ್ಣ ಪಾಲಗಳು ಮರೆಬೋದು ಆನ ಪಾಲಗಳು ಮರೆಬೋದು ಆನ ಪಾಲದಾಗ ಉಯಿಸೊಳ್ಳಿ ಪೊಣ್ಣ ಪಾಲನ ಹಾಕಲಿ ಬುಡುಪೇರು ಊರ ಖರ್ಚಿಲ್ಲ ಹಾಕಲೇ ಮಾಡುದು ಆ ಪ್ರಕಾರ ಎಂಕುಲು ಪೊನ್ನಾಲಿ ಎಂಕುಲು ಇಲ್ಲಡೆ ಲೆತೊಂಬತ್ತಿಂದ ಆಂಜನ ದಿನ ಕಡ ಕೊಡ್ತೇವೆ ಬಟ್ ಅವು ಸುರು ಪಾತ್ಯರ್ನ ಹಿರಿಯಾಕ ಮತ್ತು ಸಂಪ್ರದಾಯ ಪ್ರಕಾರ ನಾವು ಕುಳಿದು ಪಾತ್ಯರ್ನ ಆಂಜನ ದಿನ ಎಂಕುಲು ಪೊನ್ನ ನಿಂಕುಲು ಇಲ್ಲಡೆ ಲೆತೊಂಬ ನಿಕ್ಕುಲು ಎಂಕ್ಲೇನು ಕಡಪು ನೋಡು ಎಂಕ್ಲು ಒಂಜಿ ಎಂಕ್ಲ ಮಿತ್ತು ಒಂಜಿ ಅಭಿಪ್ರಾಯ ಚೊಂಬುಡು ನೀರು ಕೊಡ್ತಾರೆ ಕೈದಕ್ಕೆರೆ ಪಪ್ಪ ಬರೋದು ಮಾಮೂಲಿ ಕೊರಿಯರ ಪಪ್ಪು ಅಲ್ಲಿ ಕೊರಿಯರ ಬಲೆ ಅಣ್ಣ
ಪೈಪೋಟಿ ಅವನು ಹುಲ್ಲೆರೆ ಎನ್ನ ಮಿತ್ತೇತು ಮೋಕೆ ತುಲೆ ಮಾತೆಲ್ಲ ಯಾನ್ ಎನ್ನೊಟ್ಟಿಗೆ ಕುಲ್ಲೋಡು ತುಲೆ ಮೋಕೆ ಅಲ್ಲ ಇರೋದಕ್ಕೆ ಬಾಡಿಗೆ ನೀರು ಬಾಬುಗೆ ಎನ್ನ ಮಿತ್ತೇತು ಮೋಕೆ ತು ಉಪ್ಪಡ್ ಪಾಡ್ನೆಂಚ ವೈರಲ್ ಅಣ್ಣ ಉಪ್ಪಡ್ ಪಾಡ್ನಾಗ ಆಪುಂಡ ವೈರಲ್ ಇಂಚನಾ ಹೊರಗಟ್ಟಿನ ಕಟ್ಟೊಂದು ಓ ಕಟ್ಟಿನ ಪಾಯಸಕ್ಕ ಮಾಡದೆ ನೀ ಪೋರಂಡು ಅಂಚಿ ನಾವು ನಾನು ಗೊತ್ತಿಲ್ಲ ಹೊರ ಕಟ್ಟುಂಡ ಕಟ್ಟೊಂದು ಬಲ how is a Josh madam? Hi sir panodu. Hi madam panodu. Hi ma'am. ಐಕೆ ತಡ್ಪೆ ಪನ್ಪುಂಡು ನೆಕ್ ತಡ್ಪೆ ಅಂತ ಪನ್ಪುನಾಗೆ ಪಿರ ನೆಕ್ಕ ಸೂಪುಲ ಪನ್ಪೇರು ಅವು ಗೊತ್ತು ಬೀಡಿ ಕಟ್ಟಿದೆ ಸೂಪ್ ಸೂಪ್ ಅಂಡ ಕೆಲವು ನಿಮಿಷ ಸೂಪ್ ಅಂದ್ರೆ ಕುರಿತ ಸೂಪ್ ಅಂತೀವಿ ಚಿಕನ್ ಸೂಪ್ ಅಂದು ಸೂಪ್ ಪೂರ ಪ್ಯಾಕೆಟ್ ఉండదే ಬಾಲೆ ಎಲ್ಲ ಇಂಚಿನ ಪತ್ತೊಂದುಗೆ ಪತ್ತೊಂದು ಮೇಡಮ್ ಪತ್ತೊಂದು ಹಲೋ ಹಲೋ ಐಸ್ ಕ್ರೀಮ್ ಇಜ್ಜಿ ಇದು ತಿಂಡ ಮಾತ್ರ ಐಸ್ ಕ್ರೀಮ್ ಇದು ತಿಂಡ ಮಾತ್ರ ಐಸ್ ಕ್ರೀಮ್ ಪತ್ತೊಂದು ಬೇಗ ಬೇಗ ಗೊಚ್ಚೆ ಅದೇ ಬೋಡ ಡಿಪ್ಪು ಇಂದುದೆ ತಿನ್ಲೇದೆ ಕಂಡ ನಮ್ಮ ಇಲ್ಲುಂಡತ ನಮ್ಮ ಸ್ಟಾರ್ಟಿಂಗ್ ಇಂಚಿ ಬರ್ಪತುಲ ಎದುರು ಬನ್ನಾಗ ಇಂಚಿ ಸೈಡ್ ಕಂಡ ಉಂಡುತುಲ ಅಲ್ಪ ಫುಲ್ ಬರ್ಸದ ಟೈಮ್ ಇಡಂದು ಆದಿತ್ತನು ಚಿಗುರು ಆದಿತ್ತನು ಪ್ಲೇಸ್ ಎಡ್ ಉಂಡತ ಒಟ್ರಾಶಿ ಡ್ಯಾನ್ಸ್ ಮನ್ಕುನು ಇಲ್ಲಡೆ ಹೋದು ತೂ ಲೈಕ್ ಓ ಇದು ಓಕೆ ನಾನು ಮುಂಚೆ ತೊಕೊಂಡು ಒಂದಿಲ್ಲ ಅಲ್ಲಿ ತಾದೇವಾಗ ಇಲ್ಲಿ ಮಿತ್ತುಕೊಂಡು ಪರೆ ಬಾಬಾ ಬಲೆ ತಿರ್ತು ಪೋಯ್ ಮಾತ್ರ ಗೋಸ್ಟ್ ಉಂಡು ಮಿತ್ತು ಬೋಣ ಗೋಸ್ಟ್ ಉಂಡು ಪೋಯಾ ಬಲೆ ಗೋಸ್ಟ್ ಉಂಡು ಅಂಡ ಯಾನ್ ರಪ್ಪ ಇರೇನು ಬಿಡ್ದು ಬರ್ಪೆ ಮಿತ್ತುಡು ಅಂತ ಗೋಸ್ಟ್ ಉಂಡು ಕುಲೆ ಪೋಯಾ ಪೋಯ್ ಅರ್ಥ ಬಲೆ ಬಲೆ
ಓಕೆ ರೇನು ಬುಡ್ದಿ ಬರ್ಪೇಡೆ ತಿರ್ತು ರಪ್ಪ ರನ್ನಿಂಗ್ ರೆಸಿಡೆಂಟ್ ಅನುಷಾರಲ್ಲ ಆವಾ ಅದು ಪೋಯ್ ಬಲೆ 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 ಪೋಯ್ ರೆಸ್ಟ್ ಉಂಡತ್ತೆ ಬಲೆ